ಹಾಯ್ ಮಾತೆರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಎಡ್ಡೆಪ್ಪು. ಈ ಸರ್ತಿ ಶ್ರಾವಣ ಮಾಸದ ಶುಕ್ರವಾರ 5ನೇ ತಾರೀಖುದಾನಿ ವರಮಹಾಲಕ್ಷ್ಮಿ ಪೂಜೆನ ಮಲ್ತೊಂದುಲ್ಲ. ಐಕ್ ಗುಡ್ಡೆಡಾಯಿನಂಚಿನ ಈ ಕದಿಕೆ ಅಂಚನೆ ಬೇತೆ ಬೇತೆ ಪಜಿರು ಪೂನ್ ಪೂರ ಗೆತ್ತದು ಚೂಡಿ ಪೂನು ರೆಡಿ ಮಲ್ಪುವ ಬಾರದ ಬಲ್ಲಡ್ ಕಟ್ಟುದು ಒಂಜಿ ಸೂಡಿದಲಕ ಮಲ್ತದು ಚೂಡಿ ಪೂ ರೆಡಿ ಮಲ್ಪುವ. ಈ ವರಮಹಾಲಕ್ಷ್ಮಿ ಪೂಜೆದ ವಿಶೇಷದಾದ ಪಂಡ ಧನ ಕನಕದ ಮಾತೆ ಆಯಿನಂಚಿನ ಲಕ್ಷ್ಮಿನ ಈ ದಿನಟ್ಟು ಪೂಜಿಸಾಯಿನಾರ್ದಾಸ್ರ ಮನಸ್ಸಿಡಿತ್ತಿನ ಇಷ್ಟಾರ್ಥ ನೆರವೇರುಂಡು ಪನ್ಪುನ ನಂಬಿಕೆ ಉಂಡು. ಈ ಪೂಜೆನ್ ಮಲ್ಪುನಗುಲು ಅಂಚನೆ ವ್ರತನ್ ಮಲ್ಪುನಗುಲು ಸಂಪೂರ್ಣವಾದ ದೇವಿನ ಅನುಗ್ರಹಕ್ಕೂ ಬಾಜನರಾಪೆರ್ಗೆ ಶ್ರದ್ಧೆ ಅಂಚನೆ ಭಕ್ತಿಡ್ ಪೂಜೆನ್ ಮಲ್ತಂಡ ದೇವಿನ ಕೃಪಾ ಕಟಾಕ್ಷ ನಮನಮಿತ್ತು ಇಪ್ಪುಣು ಪಂದು ಭಕ್ತರನ ನಂಬಿಕೆ ಆತನು. ದೇವಿನ ಪೂಜಿಸಾಯಡ ಧನ ಧಾನ್ಯ ಸಂಪತ್ತು ಸಂತಾನ ದೀರ್ಘ ಸುಮಂಗಲಿ ಭಾಗ್ಯನ ವ್ರತ ಬೊಕ್ಕ ಪೂಜೆ ಮಲ್ತಂಡ ಪಡೆಪುನೊಲಿಗೆ ಪನ್ಪುನ ನಂಬಿಕೆಡು ಎಂಕ್ಲಿನ ಇಲ್ಲಡ್ಲ ತೆರಿದಿನ ಮಟ್ಟಿಗೆ ವರಮಹಾಲಕ್ಷ್ಮಿ ಪೂಜೆನ ಆಚರಿಸಯ. ಇನ್ನಿತ ಎಲ್ಲಿಯ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕಮೆಂಟ್ ಅಂಚನೆ ಶೇರ್ ಮಲ್ತಲೆ ಫಸ್ಟ್ ತೂಪುನಗುಲು ಎನ್ನ ಚಾನಲ್ಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಲೆ ಯಾನ್ನಿಗಲ್ನ ತುಳುನಾಡ್ದ ಪೊಣ್ಣು ತುಳು ವ್ಲಾಗರ್ ವೀಣಾ ಜಿ ಬಜಗೋಳಿ. ಥ್ಯಾಂಕ್ ಯು.